ಮಾತೆರೆಗ್ಲ ಸೊಲ್ಮೇಲು ತುಳುವೆರೆ ಕೈರುಚಿಗೆ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ ini ನಮ್ಮ ಚಾನೆಲ್ ದಾದ ಮಂತೊಂದುಲ್ಲೆ ಪಂಡ ಒಂಜಿ ಫೇಮಸ್ ತಿಂಡಿ ಪನೋಲಿ ನಮ್ಮ ಕುಡ್ಲಡ್ ಮಸ್ತ್ ಫೇಮಸ್ ತಿಂಡಿಲೇಡ್ ಹುಂದುಲ ಒಂಜಿಂದ ಪನೋಲಿ ಅವು ದಾದ ಪಂಡ ಮಂಗಳೂರು ಬನ್ಸ್ ಇನಿ ನಮ್ಮ ಚಾನೆಲ್ ಮಲ್ಪುಗ ಅವು ಎಂಚ ಮಲ್ಪುನೊಂದು ತೂಕ ಬಲಿ ಇತ್ತೆ ನಮ್ಮ ಬನ್ಸ್ ಮಲ್ಪರೆಗ್ ದಾದ ಐಟಮ್ ಬೋಡು ತೂಕ ಪೂರ ರೆಡಿ ಮಲ್ದಿ ಒಂದೆ ಅವಿನಿತ್ತವರ ಪನ್ಪೆಯನ್ ಇತ್ತೆಯನ್ ಅರ್ಧ ಕೆಜಿಡ್ ಒಂಚೂರ್ ಕಮ್ಮಿ ಮಲ್ತದ ಮೈದಾ ಹಿಟ್ಟಿಗೆ ತೊಂದೆ ಅಂಚೆನೆ ಒಂಜಿ 3/4 ಕಪ್ ದಾತ್ ಯಾನ ಸಕ್ಕರೆಗೆ ತೊಂದೆ 3/4 ಕಪ್ ಗೋಧಿ ಹಿಟ್ಟಿಗೆ ತೊಂದೆ ಅಂಚೆನೆ 3/4 ಕಪ್ ದಾತ್ ಕೊಜಬ್ಗೆ ತೊಂದೆ ಬಕ ತೂದು ಪಾಡೋನ್ಗ ಒಂಜಿ ಚಮಚ ದಾತ್ ಜೀರಿಗೆಗೆ ತೊಂದೆ ಬೊಕ್ಕ ತಾರದೆಣ್ಣೆಗೆ ತೊಂದೆ ಅಂಚೆನೆ ಒಂಚೂರ್ ಸೋಡಾ ಬಕ್ಕ ರುಚಿಗೆ ಬೋಡ ಏನಾತ್ ಉಪ್ಪು ಬಕ್ಕ ಪರ್ಂದ್ಗೆ ತೊಂದೆ ನೆಟ್ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಪಂಡ ನೆಟ್ ಪರ್ಂದ್ ಇಂಚಿನ ಕಪ್ಪಾತಿನ ಪರ್ಂದ್ ನಮ್ಮ ತಿನ್ಪು ಜೊತೆ ಕೆಲ ತಿನ್ಪುಜಿರ್ ಅಂಚ ಕಪ್ಪಾತಿನ ಪರ್ಂದನು ದಕ್ಕೊರ್ಚಿ ನೆಟ್ ನಮ್ಮ ಬನ್ಸ್ ಮಲ್ಪುಗ ಇತ ತೂಕ ಬನ್ಸ್ ಎಂಚ ಮಲ್ಪುಡೊಂದು ಇತ್ತೆ ನಮ್ಮ ಇಂಚಿನ ಒಂಜಿ ಅಗೇಲದ ಬಾಜನಗೆ ತೊನೊಡು ಇತ್ತ ಏನ್ ಪೂರ ಮಿಕ್ಸ್ ಮಂತ ದೀವರೊಡ್ಡತೆ ಅಂಚ ಇತ್ತೆಯನ ಈ ಬಾಜನಗ್ 4 ಪರ್ಂದ್ ಪಾಡೊಂಟೆ ನೆಕ್ನನ ಕೊಜಪುನ್ ಪಾಡೋನ್ವೆ ಇತ್ತ ಐಕಿ ಎಕಡೆ ಸೋಡಾ ರೆಡಿ ಮಂದಿತ್ತತೆ ಸೋಡಾ ಪಾಡೋನೋಡು ಅಂಚೆನೆ ರುಚಿಗೆ ಬೋಡ ಏನಾತು ಉಪ್ಪುನ್ ಪಾಡೋನೋಡು ಅಂಚೆನೆ ಜೀರಿಗೆ ಎಲ್ಲ ನೆಕ್ಕೆ ಪಾಡೋನೋಡು ಇತ್ತೆ ನಮ್ಮ ಸಕ್ಕರೆ ಎಲ್ಲ ಪಾಡೋನ್ಗ ನೆಕ್ಕೆ ಇತ್ತ ನೆಕ್ ಚೂರ್ ತಾರದೆಣ್ಣೆ ಪಾಡೋನ್ಗ ಇತ್ತೆ ನಮ್ಮಂದು ಸರಿ ಮಿಕ್ಸ್ ಮಲ್ತೋನ್ಗ ಪರ್ಂದ್ ಪೂರ ಕರೆಕ್ಟ್ ಸ್ಮ್ಯಾಶ್ ಆವಡೊಂದು ಫುಲ್ ಕರೆಕ್ಟ್ ಮಿಕ್ಸ್ ಮಲ್ತದ್ದು ಬಕ್ಕ ಹಿಟ್ಟು ಪಾಡೋಂಡಾಂಡ್ ಇತ್ತನೆಕ್ ಮೈದಾ ಹಿಟ್ಟು ಪಾಡೋನ್ಗ ಅಂಚೆನೆ ಗೋಧಿ ಹಿಟ್ಟೆಲ್ಲ ಪಾಡೋನ್ವೆ ಇತ್ತನೇನು ಮಿಕ್ಸ್ ಮಾಡ್ತೋನ್ವೆ ತುಲೆ ಈತ್ ಹದಕ್ಕೂ ಬರೋಡು ಇಂಚ ಸರಿ ಸ್ಮ್ಯಾಶ್ ಮಾಡ್ಕೊಡು ಚಪಾತಿಗೆ ಪೂರ ಮಲ್ಪೋದೆ ನಮ್ಮ ಅಂಚ ಇಂಚ ಸರಿ ಸ್ಮ್ಯಾಶ್ ಮಾಡ್ಕೊಡು ತೆಳು ಮೀನು ಯಾದಿತ್ತಂಡ ಚೂರು ಹಿಟ್ಟು ಪಾರ್ದು ಗಟ್ಟಿ ಆಯ್ನ ಮುಟ್ಟ ಇಂಚ ಮಲ್ಪಲೆ ಒಂದು ಜಾಸ್ತಿ ತೆಳುವಾಯ್ರ ಬಲ್ಲಿ ಒಂಜೊಲೆ ತೆಳುವಾಂಡ ನೆಕ್ ಹಿಟ್ಟು ಪಾರ್ದು ಅದ ಮಲ್ತೊನ್ಲೆ ಒಂದು ಈತ ಯಾವು ಇಂಚ ಮತ್ತೆ ದೀವನ್ಗ ಸರಿ ಒಂದು ಯಾವ ಒಂದು ರೆಡಿ ಆಂಡ್ ಇಂಚ ರೌಂಡ್ ಮಂತದ ದೀವನ್ಗ ನೆಕ್ ಮೇಲಿಗೊಂತೆ ಎಣ್ಣೆನ್ ಪೂಜೆ ಉಂಡಾಡ ಒಂದಿತ್ತೆಂಗ್ಲೆ ಕಾಂಡೆಗ್ ಚಾಕ್ ತಿಂಡಿ ಮಲ್ಪೆರೆಗ್ ಅಂಚೆಂಕುಲ್ ರಾತ್ರಿ ಕಲಸ ದಿಯೋನುಲ್ಲ ಇತ್ತೊಂಜಿ 1:45 ಮುಟ್ಟ ಆಂಡ್ ಗಂಟೆ ಕಾಂಡೆಗ್ ಒಂದು ಕರೆಕ್ಟ್ ಆಪುಡು ನನನೆಕ್ ಬಾಯಿ ಮುಚ್ಚಿ ದಿಕ್ಕು ಟೈಟ್ ದಾಲ ಇತ್ತಂಡ ದೀದು ಬಿಡೋಲಿ ನತ್ತ ಮೇಲಿಗ್ ಯಾವ ಉಂಟು ನಾನಂದು ಕಾಂಡೆ ಮಲ್ಪುಗ ಪೂರೆಲ್ಲ ರೌಂಡ್ ಮಂತು ರೆಡಿ ಮಂದಿ ಒಂದೆ ಒಂದ್ ಸೈಡ್ ಎಣ್ಣೆ ಬೆಚ್ಚ ಇರದಿತ್ತೆ ಒಂದು ಎಣ್ಣೆ ಬೆಚ್ಚ ಆವಡು ಯಾನ್ ಚೂರು ಗೋಧಿ ಹಿಟ್ಟಿಗೆ ತೊಂದೆ ಬೋಡಿತ್ತಂಡ ಪಾಡೊಂದು ಲಾಟುತ್ತೆ ದೀರ್ದ ಲಾಟ್ಗ ಚೂರು ಗೋಧಿ ಹಿಟ್ಟು ಪಾಡುಂಟೆ ಯಾನ ಪಾಡ್ದಿತ್ತು ಲಾಟ್ಗ ಜಾಸ್ತಿ ಮಲ್ಲ ಮಲ್ಪದಜ್ಜಿ ಅದು ಮಂತನ್ನ ಆಟ ಈತ ನಮ್ಮಂದಿನ ಲಾಟ್ಗ ಯಾರು ಚೂರು ಹಿಟ್ಟು ಪಾಡೋನ್ವೆ ಅದು ಲಾಟಂಡ ಆಡಿಂಚ ಎಣ್ಣೆ ಬೆಚ್ಚಾಂಡು నేను పాడోన్గా ఇంచినొంది చమచోడు ఇంచ ఎಣ್ಣೆ రక్క ఉండడు ఇంచ ఎಣ್ಣೆ పాడుదు
ತುಲೆಂದು ರೆಡಿ ಆಡು ಬೆತ್ತೊನ್ಗ ಒಂದು ಕಾಯಿಲೆ ಜಾಸ್ತಿ ಟೈಮ್ ಇಚ್ಚಿ ರಪ್ಪ ಕಾಯಿ ಉಂಡು ಎಣ್ಣೆ ಇಂಚ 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 ರಟ್ಟದು ಕಲರ್ ಚೇಂಜ್ ಆಗ್ತದೆ ಅದಕ್ಕೆ ತಿಂಡಾಂಡು ನಾನು ರಪ್ಪ ಹೊಡ್ ಬಂದು ಮೂಜಿ ಪಾಡೊಂಡೆ ಅಂಚ ಒಂದು ಕಾಯಿ ಹಿಡಿದು ಎತ್ತೊನ್ಗ ತುಲೆ ಬನ್ಸ್ ರೆಡಿ ಆಂಡ್ ತುಲೆ ಕುಡ್ಲದ ಸ್ಟೈಲ್ಡ್ ಬನ್ಸ್ ರೆಡಿ ಆಂಡ್ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನ ಮಾತಿರ್ಲಿ ಕೊಂಚ ಲೈಕ್ ಕೊರ್ಲೆ ವಿಡಿಯೋನು ಶೇರ್ ಮನ್ಪುಲೆ ಅಂಚೆ ನಿನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕುಗ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಸೊಲ್ಮೇಲು